ಯಾನ್ ಪನ್ಪೆ ಯಾನ್ ಪನ್ಪೆ ಯಾನ್ ಪನ್ಪೆ ಯಾನ್ ಪನ್ ಇಂಜಿನ ಪಾರ್ಕ್ ಒಂಜಿ ಪೋನ ಬದ್ರ ಅಡ್ಜನ ಅದು ಅತ್ ಯಾನ್ ಪನ್ಪೆ ಅತ್ ಯಾನ್ ಪನ್ಪೆ ಬನ್ನಿ ಇತ್ತಿರ ಅಲ್ಪುನಿ ಒಂಜಿ ಐಲವೇನ್ರನ ಛೇ ಅವತ್ತು ಮಾರೆ ಅವತ್ತು ಮಾತೆರೆಗಳ ನಮಸ್ಕಾರ. ಶ್ರೀ ಭೂತನಾಥೇಶ್ವರ ದೇವಸ್ಥಾನ ಮಿಜಾರು ಬೊಕ್ಕ ನಮ್ಮ ಟಿವಿದ ಒಟ್ಟು ಸೇರಿಗೆಡು ಇಂದು ಅಕ್ಟೋಬರ್ 10ನೇ ತಾರೀಕು ಹಿಡಿದು ಬೊಕ್ಕ ನಮ್ಮ ಟಿವಿಡು ಬಲೆ ತಿಳಿಪಾಲೆ ಸೀಸನ್ 6 ಶುರು ಆವೊಂದುಂಡು. ಎನ್ಮರದೆ ಎಮ್ಮರೆ ಕಂಡ ತೂಯರ ಅಪ್ಪ ನಿಂಗೆ ಚಿನ್ನ ಅಪ್ಪ ನಂಜನೆ ಎಮ್ಮರೆ ದೊರ್ಮ ಇದನ್ನ ಮನಿ ಪೂಜಾ ನಾನು ಅಕ್ಟೋಬರ್ 10 ಬೊಕ್ಕ ಬಲೆ ತಿಳಿಪಾಲೆ ಸೀಸನ್ 6 ಶುರು ಆಗಬೇಕು ತಿಳಿಪು ಐತೇನೆ ತಿಳಿತೀಯ ಹೇಳ್ತೀನಿ. ಓಕೆ ಏರ್ಲ ಮಿಸ್ ಬಚ್ಚಿ ಎನ್ಮರೆ ಹಿಡಿದು ವರ್ಮ ಗಂಟೆ ಒಟ್ಟು ಅಕ್ಟೋಬರ್ 16 ನಿಕಲು ತುಂಬು ಬಲೆ ತಿಳಿಪಾಲೆ ಸೀಸನ್ 6 ಬರೋದುಂಡು. ಬಲೆ ತಿಳಿಪಾಲೆ 6 ನೆತ್ತ ಮಾಮಲ್ಲ ಪ್ರಾಯೋಜಕರು ಚರಿಷ್ಮಾ ಬಿಲ್ಡರ್ಸ್ ಲೇಸಿಗೆ ತೆರಾಣ ದಿಂಜಾ ದಿನಕಲು ಸಿಟಾಡೆಲ್ ಡೆವಲಪರ್ಸ್ ಡೈರಿ ಡೇ ಐಸ್ ಕ್ರೀಮ್ಸ್ ಮೆಕಾಯ್ ಹೋಮ್ ಅಪ್ಲಯನ್ಸಸ್ ಒತ್ತು ಸಹಕಾರ ಕೊಡ್ತಿನಕಲು ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಆರ್ಗ್ಯಾನಿಕ್ ಗ್ರೂಪ್ ಬೇಕ್ ಸ್ಟುಡಿಯೋ ಲಿಟಲ್ ಫ್ಲವರ್ಸ್ ಬೇಬಿ ಶಾಪ್ ಸಂತೋಷ್ 2 ಸ್ಟಾರ್ ರೈಸ್ ಮರ್ಗಿಲ್ಲ ಸಹಕಾರ.